ಅಕ್ಷತ ಕುಕ್ಕು ಕಂಡಿರ ಬಂದಿಲ್ಲ ಅಲ್ವೇ ಇವಳು ಚಂದ್ರ ಚಕೋರಿ ಸಾಂಗ್ ತುಂಬಾ ಚಂದ ಹೇಳ್ತಾಳೆ. ಅಂಕಿತಾ ನಮ್ಮ ಕಂಡು ನೈನು ಒಂಜಿ ಜನ ತೂವೊಂದುಲ್ಲೆರ್ ಗಾಯ್ಸ್ ಸೇರ್ ಒಂಜಿ 4 ತಿಂಗಳು ಇಪ್ಪುನೆ ಗಾಯ್ಸ್ ಐಡ್ ಬುಕ್ಕ ನಿಖಿಲ್ ನಮ್ಮ ಗ್ಯಾಂಗ್ ಮಿಸ್ ಮಾಡ್ಕೊಂಡು ಬಾರು. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಅಕ್ಷತ ಕುಕ್ಕು ಕಂಡಿರ ಬಂದಿಲ್ಲ ಅಲ್ವೇ ಈಗ ಒಂಜಿ ಕಡೆ ಕುಕ್ಕು ತೂಯರ ಪೋಂದುಲ್ಲ ಆತನ ಹೆಜ್ಜೆ ಗೊತ್ತಿಜ್ಜಿ ಗೈಸ್. ಆದಿತ್ತಿನ ಮಿನಿ ಎಂಕ್ಲು ದೆಪ್ಪು ಗಂದುಲ್ಲ ಕುಕ್ಕು ಕಟ್ಟು ಮಂತದು ಬಾರ್ದು ಮುಂಚೆ ಬಾರ್ದು ತೀರೋಲ್ಲ ಎಂಕ್ಲಾನೊಂಜಿ ಶಾರ್ಟ್ಸ್ ಪಾರ್ದಿತ್ತ ತುಲೆ ಶಾರ್ಟ್ಸ್ ಅವೇ ಪ್ಲೇಸ್ ತ ಕುಕ್ಕು ದಾಡ ಪೋಂದಿಲ್ಲ ಅಡೆಗೆ ಪೋಂದಿಲ್ಲ ಬಲೆ ದಾದು ಗೊತ್ತಿಜ್ಜಿ ಕುಕ್ಕುದ ಮರಲೆ ಶುರು ಆಗ್ತಂಡು ಇತ್ತಿನ ಕ್ಲಡ ಮಾತಾಡಲು ಅಂತಲ್ಲ ಕುಕ್ಕು ಕೊನಲ್ಲಿ ಪಂಡೆ ಈ ಸೀಸನ್ ಕುಕ್ಕು ಅಂಚದು 2 ಜನ ಬತ್ತದು ಚೇರು 2 ಜನ ಅಲ್ಪ ಕ್ಲಾಸ್ ಇಡಲೇರು ಅಂಚ ಎಂಕ್ಲು ಅಕ್ಲು ಬರ್ಪನೆಡ್ ದುಂಬೊಂಜಿ ಕುಕ್ಕುತುದು ವರ್ಕ್ ಅಂದು ಎಕ್ಲ ಕಾಲೇಜ್ ಡಾತಂದು ಆಂಡ ಮಿತ್ತುಂಡು ಎಕ್ಕುಜಿ ನಮಕ್ ಕುಕ್ಕು ತೂಕಿತ್ತೆ ಎತ್ತೊಂದತ್ತ ಈ ಆತನ ಕೈಸ್ ಅಂಡ ఎక్కువ ಜೌಲ ಮಿತ್ತುಂಡು ಕಲ್ಲಡಕ್ಕೊಳಪ್ಪುಂಡು ಕಲ್ಲಡಕ್ಕೆರೆ ಉಂಡತ್ತ ಮುಲ್ಪ ಒಂದುಂಡು ದಾದ ಕರೆಂಟ್ ಕಂಬ ವಯರ್ಸ್ ಉಂಡು ಅಂಡ ಆತುಂಡು ಅಸಲು ಎಂಕ್ ಕಂಡು ಅತ್ತು ಹಾಕೊಂಡಿತ್ತ ಇಲ್ಲಲ್ದಕ್ಲೆ ಬರ್ತದೆ ಎತ್ಕೊರಿ ಒಂದು ಕಲ್ಲಡಕ್ಕೆ ಕೊಡ್ಚಿ ಎಂಕ್ಲದ ಎತ್ಕೊರ್ಪ ತೂಲ ಗಾಯ್ಸ್ ಕುಕ್ ಆತುಂಡು ತುಲೆ ಗಾಯ್ಸ್ ಬುಕ್ಕೊಂಜಿ ಮರಟ್ಲ ಆತುಂಡು ಕುಕ್ಕು ಬತ್ತದ ತುಕ ಕಲ್ಲಡಕ್ಕದು ದೆಪ್ಪೆರಾಪುನ ತುಕ ಏತು ಆತುಂಡಿಯಾ ಲೀಡರ್ ಇಂಬಾಲೆ ಕುಕ್ಕು ಕಂಡುನ ಇಯ್ಯ ಬುಕ್ಕೇರು ಇಯ್ಯದ ಒಯ್ದು ನತ್ತು ನೆಂಕ್ಲೇನು ಕಲ್ಲಡಕ ಗಂಡ ಕಲ್ಲಲ್ಲಿ ಇಜ್ಜಿ ಮುಲೊಂಜಿ ಅವಂಚನೆಯ ನಮ್ಮ ಕಂಡು ನೈನು ಒಂಜಿ ಜನ ತೂವೊಂದುಲ್ಲೆರ್ ಗಾಯ್ಸ್ ಸೇರ್ ಪನ್ಲೆ ತುಕ ದೇಮೂಲು ಕುಲೋದು ತೂಪು ನೆಂಕ್ಲೇನ ಪೊಲೀಸ್ ಪನೋಡ್ಚಾವಾ ಚೆತ್ತುಂಡವು ಒಕ್ಕಲು ಸೈ ಆಡಂದು. Hello guys, welcome back to Ankitha Birwaz YouTube channel. ಎಂಚ ಒಂದುಂಡು ನಿಕ್ಕು ಕುಕ್ಕು ಕಂಡ್ಯಾರ ಬತ್ತದ ಎಂಕ್ಲೇನಿ ಕುಕ್ಕು ಹಾಕುನಲ್ಲ ಬತ್ತುಜಲ್ ಗೈಸ್ ಅಲೆ ಕ್ಲಾಸ್ ಆವೊಂದುಂಡು ಕ್ಲಿಯರ್ ಗೊತ್ತುಂಡ ಹಶ್ಮಿತಾ ಆಲ್ ಎಕ್ಸ್ಪರ್ಟ್ ಬೊಲ್ದು ಕಂಡು ನೈಟ್ ನಮ್ಮ ಅಂಕಿತ ಅಂತೂಲೆ ಅಂಕಿತ ಉಂಡತ್ತ ಪ್ರಾಜೆಕ್ಟ್ ಬಿಸಿ ಆದ್ ಬೋತಲ್ಲ ಅತ ಒಂಜಿ ಎಡಿಟ್ ಮನ್ಪೆರ ಬಾನಂದುಲ್ಲ ಗಾಯ್ಸ್ ಅಲ್ವನ್ ಮನೆ ಇಕ್ಲೆಗ್ ದಾನೆ ಗೊತ್ತು ನಿಮಗೆ ಅಲೆಗ್ ಪ್ರಾಜೆಕ್ಟ್ ಮನ್ಪೆರ ಉಂಡು ನೀವೊಂದೊಂದು ವಿಡಿಯೋ ₹50 ಇಲ್ಲ ದಾಯ್ತೆ ನಾನು ಆತ ಬಂದ ಏನು ಮಾಡಿದೆ ತುಕ ದಾಯ್ತು ಅಂತಿಲ್ಲ ದಾಲಿ ಜೋಸ್ನ ಹೊಡಿತೋಳೆ ಸೈಡ್ ಬಂದು ಅಲ್ಲಿಂದ ತುಳಿತೀನಿ ಅಕ್ಷದೊಂಜಿ ತೊಯ್ಪಲ ಬಲ ನೆಟ್ ಹಾಕೊಂದಿಲ್ಲ ಹಾಕು ತುಕ ಹಾಕು ಏತು ಬಿತ್ತು ಕೊಕ್ಕೆ ಬರ್ಲೆ ನೀ ಅಲ್ಲಿ ದಕ್ಕ ಬಲ್ಯ ಅಕ್ಷತ ದಕ್ಕ ಬಲ್ಲಿ ಅರ್ಧ ಆಯ್ತು ಬನ್ನಿ ಹಲೋ ಗೈಸ್, ನಾನು ನಮ್ಮ ಪ್ರೀತಿ ಆಂಕರ್ ಭವ್ಯ ಹೆಗ್ಡೆ. ಬನ್ನಿ ನಾವು ಅಕ್ಷತನವ್ರ ಹತ್ರ ಮಾತಾಡೋದು. ಹಲೋ ಕಾಲೇಜಿಗೆ ಹಾಕೊಂಡು ನನಗೆ ಚುರಂಚಿ ಬೋಯ್ಯ ನಾಯಿ ಕೊರೆಪ್ಪುಂಡು ನಾಯಿದ ಕೊರೆಪ್ಪಟ್ಟಿಗೆಡು ನಮ್ಮ ಪಾಠರೊಂದಲ್ಲ ಅಂತ ನಾನಲ್ಲ ಗೈಸ್ ಕಾಲೇಜ್ ಎನ್ಸ ಅವನುಂಡು ಕಾಲೇಜ್ ಮಸ್ತ್ ಜವಲಿ ಅವನುಂಡು ಕುಕ್ಕು ಬರ್ತದ ಅವನಿಲ್ಲ ತಿಕ್ಕೊಂಡು ಅಂದಾಜಿಲ್ಲ ತಿಕ್ಕೊಂಡಿಜ್ಜಿ ಗಾಯ್ ಅಂಚ ಬೊಕ್ಕ ದಾದ ಬಂಡ ಎಂಕ್ಲು ಇತ್ತೆ ಸ್ಯಾಟರ್ಡೆ ಕ್ಲಾಸ್ ಇಜ್ಜಿ ದೇ ಅವಳು ಕುಕ್ಕಿಯ ಬೊಕ್ಕ ಬಲೆ ಗಾಯ್ಸ್ ಎಂಕ್ಲು ಆಕಳ ಇಡಲ್ಲ ಪಾತ್ಯರ್ದ ಎಂಕ್ಲೇನ ಅಂಚೆ ದಾಯ್ತು ಅಲ್ಪ ಕೇನ ಕ್ವಶನ್ ಪೋಯ್ನಮ್ಮ ಕುಕ್ಕು ಟಿಕ್ಕಿ ಪನ್ ಕ್ಲಾಸ್ ಹೇಗಾಗ್ತದೆ ಸೂಪರ್ ಆಗ್ತದೆ. ಇನ್ನೇನು ಕೆಲವೇ ತಿಂಗಳು ನಾವಿರೋದು ನಮ್ಮನ್ನು ಮಿಸ್ ಮಾಡ್ಕೊಳ್ತೀರಾ
ಇಲ್ಲ ಅಂತೆ ಚಪ್ಪಲಲ್ಲಿ ಹೊಡಿ ಅವಳಿಗೆ. ಚಪ್ಪಲಿ ಕಿತ್ತೋಗಂಗೆ ಕೊಡ್ತೀನಿ ನಿಂಗು ಜಾಸ್ತಿ ಅದೆಲ್ಲ ಹೇಳ್ತಾಗಿಲ್ಲ ಗಾಯ್ಸ್. ನೀನೊಂದು ಅಶ್ವಿಜನಿಗೆ ಹೋಗಿ ಮಾತಾಡು. ಅಶ್ವಿಜ ಚೂರು ಬೆಚ್ಚದಲ್ಲಿದ್ದಾಳೆ, ಗರಂ ಆಗಿದ್ದಾಳೆ. ನಾವು ಅವಳನ್ನು ಬಿಡುದು ಬೇಡ, ಬೈಕ್ ಮಾತಾಡಿಸುವ. ಹಾಲು ನೆರ್ಪುನಪುರ ನಮಗೆ ಮೋನಲ್ಲಿ ಚೌಳಿಲ್ಲ, ಬನ್ನಿ ಗಾಯ್ಸ್. ಅಶ್ವಿಜ ಅಶ್ವಿಜ ಪೂಜಾರಿ ಅವರೇ, ಅಶ್ವಿಜ ಅವರೇ ಪ್ಲೀಸ್. ಅಶ್ವಿಜ ಪಾಪ್ಯುಲರ್ ಗಾಡಿ ಬಂತು ಅಶ್ವಿಜ ಕರ್ಕೇರ ಅವರೇ ಗಾಯ್ಸ್. ಕರ್ಕೇರ ಅಲ್ಲ ಅಂಕಿತ ಕರ್ಕೇರ ಗಾಯ್ಸ್. ಎಂಕ್ಲಿತ್ತೆ ದೂರ ಬಂದಿಲ್ಲ ಎಲ್ಲಿ ಹೋಗ್ತಿದ್ದೇವೆ ಅಂದ್ರೆ ಒಂದು ಕುಕ್ಕು ಹೇಳು. ಕುಕ್ಕು ಇಷ್ಟು ದೊಡ್ಡ ದೋಂಟೆ ಇದ್ದು ಏನು ಪ್ರಯೋಜನ ಗಾಯ್ಸ್? ಒಂದು ಕುಕ್ಕು ಆಲೇನೆ ಮಿತ್ತು ಬರ್ತದ ಒಳಿತ್ತು ಕಾಲೊಂಜಿ ಅಥವಾ ದೀಕ್ಷಾ ದೀಕ್ಷಾ ನಮ್ಮ ಅಂಚ ಗಾಯ್ಸ್ ಎಂಗ್ಲಿಗೆ ನೀವು ತಿನ್ನಿಯರ ಉಂಡು ಗಾಯ್ಸ್. ಒಂಜಿ ಮಲ್ಲ ಹೋಟೆಲ್ಗೆ ಫಸ್ಟ್ ಟೈಮ್ ಏಪ್ರಿಲ್ ಫೂಲ್ ಗೈಸ್. ಇವಳು ಚಂದ್ರ ಚಕೋರಿ ಸಾಂಗ್ ತುಂಬಾ ಚಂದ ಹೇಳ್ತಾಳೆ. ಅಂಕಿತಾ ಸ್ಟಾರ್ಟ್ ರೆಡಿ. ಐಸ್ ಕ್ರೀಮ್ ದೇತು ವ್ಯೂಸ್ ಬರ್ಪುನಿಗೆ ನಾವು ವ್ಯೂಸ್ ಬರ್ರೆ ಬೋರ್ಡ್ ಅಂತ ಬಂದು ಇಜ್ಜನೆ ಕರ್ಮಾನೋ ನಿತ್ತೆ ಇಂಕು ಬರೋ ನಿಜ ಹೋಗಿದೆಯಾ ಕಂತಿಯಾ ನಿನ್ನ ಕೇಳಿದೆಯೇ. ನಮ್ಮ ಅಶ್ವಿಜ ಪೂಜಾರಿಗಳಿದ್ದಾರೆ ಇಲ್ಲಿ. ಐಶ್ವರ್ಯ ಅಂತ ಅಶ್ವಿಜ ಅಂತ ಹಾಲು ಹಬ್ಬ ಹಾಲಿಗೆ ಬೆಚ್ಚ ಏನು ಬಲ್ತೇನೆ ಅಶ್ವಿಜನ್ ಅವರಿಗೆ ಏನಾಯ್ತು ನಿಮಗೆ ಹೇಳಿ. ನಾನು ನಿನ್ನ ಪ್ರಾಬ್ಲಮ್ ಸಾಲ್ವ್ ಮಾಡ್ತ ಸೊಲ್ಯೂಷನ್ ನಾಡ್ಗ ನಮ್ಮ ಅಶ್ಮಿತಾ ಬತ್ತಲ್ ತುಲೆ ಜೂಮ್ ಅಂತ ಅಶ್ಮಿತಾ ಬಂದು ಗಾಯ್ಸ್ ದೂರ ಪೋಯಿ ಪಾರ್ಕ್ ಪೋಂದಿಲ್ಲ ಅಂದ್ರೆ ಈ ಕೋಲು ನೋಡಿ ಬಿಟ್ಬಿಟ್ಟೆ ಇದರಲ್ಲಿ ಬೇಕು ನಮಗೆ ಇನ್ನೊಂದು ವಿಡಿಯೋ ಶೂಟ್ ಮಾಡಲಿಕ್ಕಿದೆ ಗಾಯ್ಸ್. ಎಂಕ್ಲಿನಿ ಆಫ್ಟರ್ ಅ ಲಾಂಗ್ ಟೈಮ್ ಎಂಕ್ಲಿನಿ ಪಾರ್ಕ್ ಬರ್ತೀನಿ ಬಲೆಯ ಮುಲೊಂಜಿ ವ್ಲಾಗ್ ಅವನುಂಡು ಗೈಸ್ ತೂಲೆ ಭುವನ ಗೌಡ ಯೂಟ್ಯೂಬ್ ಚಾನಲ್ ನಿಕ್ಲಿಗೆ ತೂಲೆ ಫ್ರೆಂಡ್ಶಿಪ್ ಬಗ್ಗೆ ಒಂಜಿ ವ್ಲಾಗ್ ಮಂತೊಂದುಲ್ಲ ಅವ ತೂಲೆ ಮಾತಿರಲ್ಲ. ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಅನ್ಸೆ ನಾಳೆಗ್ಲ ಸಪೋರ್ಟ್ ಮನ್ಪ್ಲೆ. ನಮ್ಮ ಕ್ಯಾಮರಾಮ್ಯಾನು ಪರಿಚಯ ಅಂತ ಕೊರ್ಪೆ ದೀಪ್ತಿ ಗೌಡ, ಎರಡು ಅಟ್ಟಿ ಮನೆ. ಇತ್ತೆ ಗೆಸ್ಟ್ ಅದು ಕುಲ್ಲುದೇರು ನಮ್ಮ ಅಶ್ಮಿತಾ ಎಂಚಿನೆಯ ಅಶ್ಮಿತಾ ಆತನ ನಿನ್ನ ಕುಮಾರಿಜಿ ಮಾಡು. ಮತ್ತೆ ಆಂಕರ್ ಆಗಿ ಆಂಕರ್ ಅದು ಭವ್ಯ ಹೆಗ್ಡೆ ಅವರು ಕೂತಿದ್ದಾರೆ. ಮತ್ತೆ ಅವಳು ಯೂಟ್ಯೂಬರ್, ಇವಳು ಅಂಕಿತ ಕರ್ಕೇರ ಒಂಜೊಂಜಿ ನಡುಟ್ಟು ಒಂಜೊಂಜಿ ಕಾಮಿಡಿ ಮ್ಯಾನ್ ಪೆರೆಗ್ ಕಾಮಿಡಿ ಮ್ಯಾನ್ ಅದೊಂಜುದೇರು ಅಕ್ಷತ ಫ್ಲಾಪ್ ಅವನು ನಮ್ಮ ಅಶ್ವಿಜನ್ ಗೊತ್ತು ನತ ಗಾಯ್ಸ್. ಆತೆ ಆನ್ ಗಾಯ್ಸ್ ನಮ್ಮತ್ತೆ ಪೊಪ್ಪುನು ನಮಗೆ ಚೂರು ಬೇಲೆಂಡು ಬೊಕ್ಕ ತಿನ್ನಿಯರ ಪೊಪ್ಪ ಗಾಯ್ಸ್. ಐನಕ್ಕೆ ತೊಯ್ಪ ವ್ಯಾನ್ ತೂವೊಂದ್ಪಲೆ ಚನೆ ನಮ್ಮ ಪಾರ್ಕ್ಗೆ ಮಸ್ತ್ ಸಮಯ ಅಂಡು ವರಂದೆ ಪಾರ್ಕ್ ನಮ್ಮನ್ನು ಮಿಸ್ ಮಾಡ್ಕೊಂಡು ವಾರ್ನಿಂಗ್ ಬೊಕ್ಕ ನೆಕ್ಸ್ಟ್ ದಾದಲ್ಲ ವೀಡಿಯೋ ಬೋಡಿತ್ತಲ್ಲ ಪಲ್ಲೆ ಗಾಯ್ಸ್. ಎಂಗ್ಲಿತ್ತೆ ಹೋಟೆಲ್ಗೆ ಹೋಗಿಲ್ಲ ತಿನ್ನಿಯರೆಗೆ ಆ ಹೋಟೆಲ್ಗೆ ನಮ್ಮ ಫಸ್ಟ್ ಟೈಮ್ ಹೋಗಿಲ್ಲ ಗಾಯ್ಸ್. ನಾನೊಂಜಿ 4 ತಿಂಗಳು ಇಪ್ಪುನೆ ಗಾಯ್ಸ್. ಐದು ಬುಕ್ಕ ನಿಖಿಲ್ ನಮ್ಮ ಗ್ಯಾಂಗನ್ನು ಮಿಸ್ ಮಾಡ್ಕೊಂಡು ಬಾರು ಇಂಕಿಲ್ಲ ನಮ್ಮ ಗ್ಯಾಂಗನ್ನು ಮಿಸ್ ಮಾಡ್ಕೊಂಡು ಬಾ. ನಮ್ಮ ಅವೇನು ಮಾತು ಪಾತ್ರೆಗೆ ಏಪ ಗೊತ್ತಾ ಫೇರ್ವೆಲ್ ಡೇ ಇದ್ದಾನೆ ಎಂಕಿ ಪಾತ್ರೆಗ ಇತ್ತ ಬಗ್ಗೆ ಮಾತಾ ಏರು ಬುಲ್ಪೇರು ಓಡು ಗಾಯ್ಸ್. ಯಾನಂತ ಬುಲಿಪ್ಪೆಂದು ಹಿಂಗೆ ಕಾಪುಂಡು ತೂಕ ಈ ಬುಲಿಪ್ಪನ ಈ ಬುಲಿಪ್ಪ
ನಮ್ಮ ಪೋಪನ ಹೋಟೆಲ್ ಉಂಡು ಕ್ರೌನ್ ಬಸ್ ಸ್ಟ್ಯಾಂಡ್ ತುಲೆ ಏತ್ತು ಇದು ಉಂಡು ಫುಲ್ ರಶ್ ಗಾಯ್ಸ್ ಎಂಕುಲು ಒಂಜಿ ಹೋಟೆಲ್ ಪೋಪನಿತ್ತ ಅಲ್ಪ ತೂನಗ ಬಂದು ಗಾಯ್ಸ್ ಆ ಸೈಡ್ ಇತ್ತ ಪೋದು ತಿನ್ಪ ಬಣ್ಣದ್ದು ಅಂಡ ಇತ್ತು ಒಂಜಿ ಅವಿಲ್ ಮಿಲ್ಕ್ ತಿಂದ್ರೆ ಬರ್ತ ಬೊಕ್ಕ ದೀಪ್ತಿ ಪೋಯಲು ಹೂವನೆಲ್ಲ ಪೋಯಲು ನಮ್ಮನೆ ಇತ್ತು ಜನ ಉಲ್ಲ ಬರ್ಗರ್ ಬ್ರೋ ಫೋಟೋ ಬರ್ಜರ್ ಗಾಯ್ಸ್ ಆಸೆ ಹೋಗಿ ತೂಲೆ ಗಾಯ್ಸ್ ತೂನಗ ಆಸೆ ಆವೊಂದುಂಡು ಎಂಕ್ ತೂಲೆ ಗಾಯ್ಸ್ ಅವಿಲ್ ಮಿಲ್ಕ್ ಬತ್ತುಂಡು ಏನಕ್ಕೆ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚನೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತೀನಿ ಬಾಯ್ ಬಾಯ್